എടാ നീ മുസ്തഫമാ? എടാ നീ എവിടെയല്ല? നിന്നെ നോക്കത്തെ സമയത്തില്ല. എന്തൊരു ഇത് കുപ്പയല്ല, എങ്ങനെ കാണറില്ല നീ? നീ അപ്പൊ അവിടെ മില്ലിന്റെ പണി വിട്ടാ? അവിടെ മില്ലിൽ അക്കൗണ്ട് എല്ലാം നോക്കിക്കോളൂ. ഇപ്പൊ അത് പണിയില്ലേ? എന്തൊരു ഈ എങ്ങനെ മസ്തായിട്ട് കാണിട്ടുണ്ട്. എന്തൊരു നോക്കൂ, എന്തല്ല തൽക്കാറില്ല. ഏ മുസ്തഫ നന്റെ പൂർണ്ണ ಒಂದು ಜಾಗತ್ತಿನ ಒಲೆ ಆಂಡ ಓಕೆ ಸುರೇಶ್ ತೊಕ್ಕೊಟ್ಟು ಮರ್ಡರ್ ಕೇಸ್ದ ಯಾನು ಇನ್ವೆಸ್ಟಿಗೇಷನ್ ಆಫೀಸರ್ ಇದಕ್ಕೆ ಮೂಲ ದಾಯಗೆ ಲೈದೆ ಬಣ್ಣದ ಗೊತ್ತು ಪೋಡು ಯಾನು ಕೇಣ್ಯ ಪ್ರಶ್ನೆಗೆ ಆನ್ಸರ್ ಮಾಡ್ಬೋದು. ಅದು ಇನ್ವೆಸ್ಟಿಗೇಷನ್ ಮಾಡ್ಲಿ ಹಾಗೆ ಎಂಡದ ಅದು ಪಾತಿರಂಡು ಆಯ್ ಸುರೇಶ್ ಅತ್ತ ಆಯ್ ಬೋಯ್ನ ಅಡ್ಡಾಂಡು ಆಯ್ ದಾನಿ ಅದು ಪೆರೆ ಅವು ಅಂಡ್ ಆತೆ ದಿತ್ಬಡ್ನೆ ಅಧಿಕ ಪ್ರಸಂಗ ಪಾತ್ರರಲ್ಲಿ ಯಾನು ಕೇನ್ಯ ಕ್ವೆಶ್ಚನ್ಗೆ ಆನ್ಸರ್ ಮಾಡ್ಲಿ. ತುಂಬ ಗುರ್ತಾಯ್ತು ನೋಡ್ರಿ, ಗುರ್ತಾಯ್ತು ಕಾಣ್ಪೋಯ್ ಎಂಕ್ಲೆನ ಪ್ರಾಥಮಿಕ ತನಿಖೆಡು ಈ ಸುರೇಶ್ ತೊಕ್ಕೊಟ್ನ ಮರ್ಡರ್ ಕೇಸಿಡು ಈರ್ನ ಕೈವಾಡ ಉಂಡು ಬಣ್ಣದು ಎಂಕಲೆ ಗೊತ್ತಾತು. ಸೊ ಯಾನು ಕೇನ್ಯ ಪ್ರಶ್ನೆಗೆ ಇರು ಮರ್ಯಾದಿಡು ಉತ್ತರ ಕೊರಿಯರ್ಡ ಈರ್ನ ಕೈ ಕಾರು ಸೊಂಟಕ್ಕೆ ದಾಲ ಬೇನೆ ಅವನ್ನೆಲ್ಕ ಯಾನ್ ತುಪ್ಪೆ ಈ ಜಿಡ ಕೈಕಾರು ಪಂದಿರಿಗೆ ಜೈಲಿಡ್ಬೋಡವು. ಸೊ ಬಿ ಸೀರಿಯಸ್. ಸುರೇಶ್ ಎನ್ನ ಕ್ಲಾಸ್ಮೇಟ್ ಅವರೇ ಗೊತ್ತುಂಡಕ್ಕೆ ಗೊತ್ತುಜಿ ಎಂಗ್ಳು ಒಂದೇ ಕ್ಲಾಸ್ ಒಟ್ಟಿಗೆ ಇತ್ತಿನಕಲ್ ನಮಗೆ ಪೂರ ಗೊತ್ತುಂಡು. ಅಂಡ ಈ ಸುರುಡ್ದು ಬಂಡ್ಲೆ ಇರೇಕ್ಲ ಸುರೇಶೇಕ್ಲ ಸುರುಡ್ದು ಗುರುತ ಪಂಡ ಕ್ಲಾಸ್ಮೇಟ್ ಹಿಡಿದು ಎಂಚನೆಕಲ್ನ ಫ್ರೆಂಡ್ಶಿಪ್ ಎಂಚೈತು. ಕ್ಲಾಸ್ಮೇಟ್ ಬಂಡ ಎಂಕ್ಲೇನ ಇಲ್ಲಲ್ದು ಸಾಧಾರಣ ಒಂಜಿ ಅರ್ಧ ಕಿಲೋಮೀಟರ್ ದೂರ ಆಯನ ಇಲ್ಲ. ಎಂಕಲ್ ಶಾಲೆಗೆ ಒಂದೇ ಕ್ಲಾಸ್ ಶಾಲೆ ಬರೋಂತಿತ್ತಿನ ಹಾಕಲು ಎಂಕಲ್ ಶಾಲೆ ಬಂದಾಗ ಹಾಗೆ ಅಪ್ಪಗನೆ ಹಾಕ್ಲೆ ಫ್ಯಾಮಿಲಿ ಅಂತ ದುಡ್ಡು ಹಾಕಲು ಅಪ್ಪಗನೆ ಎಂಕ್ಲೇನು ಮತ್ತು ಕೊಂಚ ಕುಟ್ಟುನ ಮತ್ತು ಅಭ್ಯಾಸ ಆಗಿ ಪಂಡ ಪೊಕ್ಕಡೆ ಎಲ್ಲಿ ಅನ್ಪುಣಿ ಹಾಗೆ ತಮಸಾನ್ ಪಂದ ಹಾಗೆ ತಿಂದಿನ ಜೀರ್ಣಾಪ ಜದಾರನ ಗೊತ್ತುಜಿ ಎಪ್ಪತ್ತುಳ್ಳ ಪೆದಂಬಾತೀರ್ ಮೇರೆ ಪೆದಂಬಾತೀರ್ ನೀರು ಬಿಟ್ಬಾರ ಈ ರಾತ್ರಿ ಯಾಪನೆ ಆಗಿ ಬಿಸತಿ ವಾಡ್ದುವಾರ ಆಯ್ ಓಡೆ ಮುಟ್ಟ ಬಂಡ ಸಾಲೇಡು ಎಂಕಲ್ ದಾದಾಂಡ ತಿನ್ಪಾಂದು ಬಂಡ ಐನ್ ಪತ್ತು ಚಿಲ್ಲದು ಹೋಪು ಬಿಡ್ಬಾರ ಇರು ಬಿಡ್ಬಾರ ಇರ್ನ ಕೈಟಿ ಅನಿತ್ತಿನ ఆయన ಹೋಯ್ತೊಂದು ಬಂದು ಇರ್ಬಿಡ್ಪಾರೆ ಬಿಡ್ಬಿಜ ಅಂಚ ಮಲ್ತೊಂತಿ ಆಣ್ಲ ಸಹಿಸದು ಕುಲ್ಲು ಅಂತ ಮೊಕ್ಕಂಚಿನೊಂದಕ್ಕೆ ನಾನು ಪಗೆ ಸಾಧೊಂತೀನಿ ಅಪ್ಪ ಎಂಗ್ಳು ಗೊಬ್ಬರ ಉಡ್ಪಿರತಿ ಗೊಬ್ಬರ ಬಿಡ ಕಬಡ್ಡಿ ಪುರ ಗೊಬ್ಬ ಕಬಡ್ಡಿ ಗೊಬ್ಬನ ఆయన ಕಾರು ಪಟ್ಟು ಪೀಂಟ್ ಅದು ಬಿಡ್ಪುಣಿ ಅಲ್ಪ ಪಾಗೆ ಸಂದವನು ಮೊಕ್ಕಂಚಿನೊಂದಕ್ಕೆಂಡ పొన్నులేక తమాస మల్పుని ఆయే పుదర్నమ్మ లేపండి ఎంకలు పిరావడం ఉంతో తమాస అనుకుని ఎంకలైతే ఎంకలు అక్కలే తోచుని ఆ ఎంకలు పిరవపు పొన్నులు మొత్తం నేర్పుని ఎంకలి అంచిన మొత్తం బిక్నాచి బేలమంటుందిరే ಆಯ పోయినట్టాడు ఆయన ఆరు కొనేయని ಅವಾಗ ನಿಕ್ಲಿಕ್ಕೆ ಶಾಲೆಡ್ ಇರುವರೆಕ್ಲ ಸರಿ ಐತಿ ಶಾಲೆಡ್ ನನ್ನ ಜನ್ಮ ಪೂರ್ತಿ ಆ ಜನ್ಮ ಶತ್ರುವೇ ಆಯ పోయినట్టాను ఆయన పోయిన ఇంక ಗೊತ್ತುಚಾನು ಎಂಕಲ್ನ ಪ್ರಾಥಮಿಕ ತನಿಖೆಡು ಎಕ್ಯೂಸ್ ನಂಬರ್ 1 ಅದು ಈರ್ನ ಪಟ್ಟಿಟ್ಟು ಸೇರೊಂದುಲ್ಲ ಎಂಚಿನ ಏರ ತೂತಿರ್ಗೇನ ಅದು ಈರು ಎಣ್ಣನ್ ಫಂಡ್ ಬರತ್ತ ಯಾನು ಕೆರ್ಪುನೇನು ಏರಾಂಡ ಸಮ ತೂತೇನಾ ಡೈರೆಕ್ಟ್ ಇಂಜ ಯಾನು ತೂತೆ ಅಂದ ಪನ್ನಡು ಯಾನು ಅಪ್ಪಗನೆ ಸಿಲಿಂಡರ್ ಅಪ್ಪ ಏನಾನು ತೂತಿನ ಮಗೆ ಉರಿಯಲೆಚ್ಚಿ ಈರು ಈ CID ಇನ್ವೆಸ್ಟಿಗೇಷನ್ ಆಫೀಸರ್ ದ ಪಾತಿರೊಂದುಲ್ಲಾರ ಈರ್ನ ಕತೆ ಕವನ ಬರಪಿನ ಬುಡ್ಲೆ ಕಾದಂಬರಿ ಲೇಖನ ಪುಸ್ತಕ ಒಬ್ಬರ ಬನ್ನಗನೆ ಪಿದೈದು ಬರೋದು. ಓಕೆ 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 ಸೊ ನೌ ಯು ಆರ್ ಇನ್ ಫ್ರಂಟ್ ಆಫ್ ಮೀ ಓಕೆ ಫಾರ್ ಎ ಇನ್ವೆಸ್ಟಿಗೇಷನ್ ಪರ್ಪಸ್. ಇದಕ್ಕೇನು ಕ್ವಶನ್ಗೆ ಏನು ಆನ್ಸರ್? ಸುರೇಶ್ ತೊಕ್ಕೊಟ್ಟುನ ಮರ್ಡರ್ ದ ಪ್ರೈಮ್ ಅಕ್ಯೂಸ್ಡ್ ಇರ್. ಸೊ ಬಿ ಕೇರ್ಫುಲ್ ಅಣ್ಣ ಒರಿಯನ ಮಿತ್ತು ಪಗೆ ಎತ್ತಿಲ್ಪಟ್ಟಿಗೆ ಆಯನೇ ಮರ್ಡರ್ ಮಲ್ತೆಂದು ಪ್ರೂಫ್ ಬೋರ್ಡ್ ಈ ರೀತಿ ನಾನು ಇನ್ವೆಸ್ಟಿಗೇಷನ್ ಮಲ್ತೊಂದುಲ್ಲಾರತ್ತೆ ಮಲ್ತಿನ ಅಡ್ಡಾನ್ ಆಂಡ ಇರು ಕಂಪ್ಲೀಟ್ ವಿಷಯ ಗೊತ್ತು ಜನ ಮಾತಿರೋರು ಮರ್ಡರ್ ಆಪಿನ ದುಂಬುನಾನಿ ರಾತ್ರಿಡ್ ಈರ್ನ ವಾಟ್ಸಪ್ ದ ಸ್ಟೇಟಸ್ ಇಡ್ ಎಲ್ಲೆ ಒಂಜಿ ಬೂರುಂಡು ಎಂಚಿನ ಪುನಾನ ಇರ್ ಇಂಡಿಕೇಶನ್ ಕೊಡ್ತಾರ ಯಾನು ಸ್ಟೇಟಸ್ ಪಾಡ್ದಿನ ಅಂದು ಎಲ್ಲ ಕಾಂಡ ಒಂಜಿ ಬೂರ್ನೊಂದು ಬಂದು ಬೂರ್ದುಂಡು ಆಂಡ ಒಂದು ಹತ್ತು ಈರು ಬಂಡಿನ ಹತ್ತು ಸುರೇಶನ ಪುನಃ ಬೂರ್ನೊಂದು ಹತ್ತು ಬನ್ನಿ ಯಾನು ಮಂಗಲ್ ದೇವಸ್ಥಾನದಲ್ಪ ಮಲ್ಲ ದೇವದಾರ್ಥ ಮರ ಇತ್ತನು ಅವು ಬೂರ್ದು ಈ ರೀತಿಯೆಲ್ಲ ಬರ್ತನೆ ಕೇಳಲೆ ಮಂಗಲ್ ದೇವಸ್ಥಾನದಲ್ಪ ಮಲ್ಲ ತೊಟಿಲ್ ಪಾಡ್ನ ಜಾಗಡು ಮಲ್ಲ ದೇವದವರ ಮರ ಇತ್ತನು ಅವು ಬೂರ್ದು. ದಿಸ್ ಇಸ್ ಅ ವೆಲ್ ಪ್ಲಾನ್ಡ್ ಕಾನ್ಸ್ಪಿರಸಿ. ಈರು ಈ ಒಂಜಿ ಮರ್ಡರನ್ನು
ವೆಲ್ ಪ್ಲ್ಯಾನ್ ಮಲ್ದರ್. ಯಾನ್ ಇತ್ತೆ ಎಲ್ಲ ಒಂಜಿ ಬರೆ ಪ್ಯಾನ್ ನಿನ್ನ ದಿನಗಳು ಮುಗಿದಿದೆ ಅಂತ ಶಟ್ ಅಪ್. ಎಲ್ಲ ಕಾಂಡ ಇರ್ನ ಪುನಃ ಬೊರ್ದು ಪುಣು ಅವಾಗ ಏನು ಬರೀ ನೇಟ್ ಇರ್ಬೋಯ್ನ ಹಾಕ್ಲೆ ಏರ್ಲೆಚ್ಚೇರನ್ನೇನು ಇರ್ಚಿ ಎಂಕಲ್ಲ ಸಾಯ್ತಿನಕ್ಲ ಸಮೂಹನೇ ಉಂಡು. ಒಂಜಿ ಕವಿ ಆದ ಒಂಜಿ ಲೇಖಕಿ ಆದ ಕವಿತೆ ಕವನ ಕಾದಂಬರಿ ಬರೆದು ಈರ್ನ ಈ ಮನಸ್ಸುಡು ಹಿಂಸಾತ್ಮಕ ಭಾವನೆ ಎಂಚ ಬರ್ಪುಂಡು. ಏ ಅವು ಎನ್ನು ನೇಟ್ ಉಂಡು ನಿಕುಲು ಸಮಾಜಕ್ಕೂ ಸಾಧಿತೋಜಾವಡು. ಎಂಕಲ್ ನೇಟ್ ಬರೇ ನೇಟ್ ಸಮಾಜಗೂ ಸಾಧಿತೋಜ್ಪಾವನೇನೆ ಬರೀತೀನಿ ಈರೈನ್ ಉಲ್ಟ ಎಲ್ಲಿಯಾರನ್ನ ದಾಳ ಮಲ್ಪೆರೆ ಆಪಿ ಗೋಯಿಂಗ್ ಟು ದ ಸ್ಕೂಲ್ ಅಂತ ಕುಲ್ಲೇ ಪಕ್ಕಡಿದ್ದಿಲ್ಲ ಇರಿ ನಾನು ನೆಕ್ ಬಲಿಪಾಸು ಮಲ್ಪುಗ ಅಂದ ಬಂಗಣ್ಣು ಮೇರೆ ಓ ಮುಸ್ತಫೆರೆ ಓ CID ಆಫೀಸರೇ ಇರೋದು ಮುಸ್ತಫಾ ಅತ್ತಗೆ ಅತ್ತ ಮಲ್ಲೇಜ್ ಓ